ಒನ್ ಆಫ್ ದಿ ಮೋಸ್ಟ್ ಪೀಸ್ಫುಲ್ ಟೆಂಪಲ್ ಬಂದ ನಮ್ಮಲ್ಪ ಮುಂದೆ. ಸೊ ಗಾಯ್ಸ್ ಇನಿ ಎನ್ನಟ್ಟು ಎನ್ನ ಮೆಗ್ಗೆ ಕುಲ್ದು ಸಂಜೀನಿಗಳಿಗೆ ಅಪ್ಡೇಟ್ ಕೊರಡಂದುಲ್ಲೆ ಬೈದಿವೆ ಒಡೆ ಬೋಪಿನಿ ಮಂತ ಓಕೆ ಮತ್ತೆ ಮೇನ್ ಕ್ವೆಶ್ಚನ್ ಅವು ದೂರ ಬಿದಾಡ್ಲಿ ಮೆಗ್ಗೆ ದೀಕ್ಷಿತ್ ಬೋಪಿನ ಮ್ಯಾಟರ್ ಇಲ್ಲ ಅದಾಗ ಆದಾಗ ಆಕ್ಸಿಡೆಂಟ್ ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಸೊ ಗಾಯ್ಸ್ ದೀಪಕ್ಲ ಪಿಲ್ಲರ್ ಕನ ದೇವಸ್ಥಾನ ಪೋಂದುಲ್ಲ ಇನಿ ದೀಪಕ್ನ ಲಾಸ್ಟ್ ಡೇ ನಮ್ಮ ಊರುಡು ಎಲ್ಲೋಕ ಬ್ಯಾಂಗ್ಳೂರ್ ಹೋಗ್ತೀನಿ ಇನಿ ನಮ್ಮ ಊರು ಲಾಸ್ಟ್ ಅಂತ ಪಿಲ್ಲರ್ ಕನ ಮಾಡಿ ಪೋಡ್ ಬೋರ್ಡ್ ಅಂತ ಪೋದಿತ್ತುಜ ಈಗ ಪಿಲ್ಲರ್ ಕನ ದೇವಸ್ಥಾನ ಪೋಂದುಲ್ಲ ಚಲೋ ಪೋಯ್ ಟಾಟಾ ಮಗ ಪಪ್ಪ ಟಾಟಾ ಇರೋಡಿ ಇರೋಡಿ ನಿಗುಳಿಜ್ಜಿ ಮಗ ಪಪ್ಪ ಬರ್ಪಿರುತ್ತೆ ಪಪ್ಪ ಇತ್ತೆ ಬರ್ಪಿರಿ ಇತ್ತೆ ಬಪ್ಪೆ ಪಪ್ಪ ಪಪ್ಪ ಬಪ್ಪೆ ಮಗ ಪೋಲೆ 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 ಸೋಮವಾರ ಬರೋಂತ ಡಾಕ್ಟರ್ ಬರ ಗೈಸ್ ಫೈನಲ್ ಇಂಕ್ಲು ಬರ್ತಾ ನಮ್ಮ ಮಹಾಲಿಂಗೇಶ್ವರ ಟೆಂಪಲ್ಗೆ ಪಿಲ್ಲರ್ಕನ ಒನ್ ಆಫ್ ದಿ ಮೋಸ್ಟ್ ಪೀಸ್ಫುಲ್ ಟೆಂಪಲ್ ಬಂದ ನಮ್ಮಲ್ಪ ಮುಂದೆ ಫುಲ್ಲು ಕಾಡು ನಡು ಊಟ ಒಂದು ಟೆಂಪಲ್ ಮಸ್ತ್ ಪೀಸ್ಫುಲ್. ಗೈಸ್ ನಿಗುಲ್ಲ ಏರ್ಲೇಡಿಗೆ ಬರ್ತೀನಂಡ ಕಾಂಡ ಏಳರ ಹಿಡಿದು ಮಧ್ಯಾಹ್ನ 1 ಗಂಟೆ ಉಂಡು ಓಪನ್. ಸೋಮವಾರ ಮಾತ್ರ ಬೆಳಿಗ್ಗೆ 7 ಹಿಡಿದು ಮಧ್ಯಾಹ್ನ 2 ಗಂಟೆ ಮಟ್ಟ. ಬಾಕಿ ದಿನ ಬರೋನಿಗಳಿಗೆ ಮಧ್ಯಾಹ್ನ 1 ಗಂಟೆ ಮಟ್ಟ ಓಪನ್ ಉಂಡು ಬರಲಿ. ಬೊಕ್ಕ ಏನಂತೀನಿ ಜಾಸ್ತಿ ರಶ್ ಉಪ್ಪನದಾಗ ಬನ್ನಿ ಬಲೆ ಎಡ್ಡ ಪೀಸ್ಫುಲ್ ನಿಗಲಿ ಮೂಲು ಅದು ಆ್ಯಕ್ಚುಲಿ ಬರ್ತೀನಿ ಸೋಮವಾರ ಈಶ್ವರ ದೇವಸ್ಥಾನ ಜಾಸ್ತಿ ಸೋಮವಾರ ಹೋಗ್ತೀನಿ. ಸೋಮವಾರ ಬತ್ತಾಡ ಬೆಟರ್ ಅಣ್ಣ ನಿಗುಲು ಮಸ್ತ್ ಪೀಸ್ಫುಲ್ ಅದು ಬಂದ ನಿಗುಲು ಏಪಂಡಲ್ಲ ವೀಕ್ದ ನೋಡೋಟು ಏಪಂಡ ಬರ್ತದೆ ಇಂಚ ಕುದು ಒಂದು ಆರಾಮ್ಸೆ ಪೋಲಿ ಮಸ್ತ್ ಪೀಸ್ಫುಲ್ ಗೈಸ್ ಮಸ್ತ್ ಬಂದ ಮಸ್ತ್ ಪೀಸ್ಫುಲ್ ಒಂದು ಫುಲ್ 4 ಸುತ್ತಲ ಕಾಡೆ ಮತ್ತೆ ಅಂತ ತೋಜಪಾಯ ಆಲ್ರೆಡಿ ಈ ಕಡೆ ವೀಡಿಯೋ ಮಲ್ದೆ ಈಗ ತೋಜಪಾದೆ ಕೂಡ ತೋಜಪಾಯದಲ್ಲಿ ಫುಲ್ಲು ಕಾಡೆ ಪಕ್ಕಿಲ್ ನನ್ನ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದಿರುತ್ತೆ ಎಲ್ಲ ಆ ಕಡೆ ಒಂದು ಮಂಚಗಳು ಬೇಲೆ ಮಲ್ತೊಂದು ಪುನಃ ಪ್ರತಿ ಸೋಮವಾರ ಅಂಚವರ ಬರೋನಿತ್ತೆ ಎಂಕಲ್ ಇಡೆಗೆ ಇತ್ತ ಸಮಯ ಧಾನ್ಯ ಮತ್ತು ಸಮಯ ಬಕ್ಕ ಹೆಂಗೆ ಬರ್ತೀನಿ ದೀಪಕ್ ಪೋಡ್ದು ಬರುಡು ಮಾಡಿ ಬಂದಿತ್ತೆ ಹಿಂಗೆ ಬರ್ರೆ ಅಂದು ಮಂಡೆ ಬರೋಡಂದು ಎಂಚಾಣ ಬತ್ತು ಬರೋಡನಿತ್ತೆ ಅಣ್ಣ ಅಮ್ಮಲ್ಲಿ ಒಂದು ಮಣಿಬಲ ಪೋಟಾಂಡು ಅಂಚದು ಅನಿವಾರ್ಯ ಜಿನಿ ಪೋಪಿನ ದಿನ ಇನಿ ಬರ್ತೀನಿ ಐಕೆ. ಅಲ್ಲ ಗೈಸ್ ಇದು ನಮ್ಮ ಇಂಚ ಕೋರಿದ ಕಜಿ ಬಾವೊಂದುಂಡು ಕೋರಿದ ಕೈ ಬಾವೊಂದುಂಡು ಒಂದು ಕೋರಿ ಗಸಿ ಮಲ್ಪರಿನಿ ನಮ್ಮ ಮೂಡೆ ತೊಟ್ಟು ತಿಂಡ್ರೆ ಇದು ಸುಖ ಮಲ್ಪ ಹಿಡಿತಾನೆ ಅಂಡ ಮೂಡೆಗೆ ತಿಂಡ್ರೆ ನಮ್ಮ ಗಸಿ ಮಲ್ಪಗೆ ಅಂದು ಗಸಿ ಮಲ್ತೀನಿ ಕುಯ್ ಮಲ್ಪು ಜೋಜ ಮಲ್ಪಲೆ ಜೋ ಬಾಲಿಗ್ ಜೋ ಬಾಬು ಜೋಜೋನಿ ಜೋ ಬಾಬು ಜೋಜೋ ಬಾಬು ಜೋಜೋ
डायरेक्ट बाबू चोची जो बाबू चोची बाबू बारी कुछ मामा तो ದೊಡ್ಡಪ್ಪ ಗಾಯ್ಸರ ಇತ್ತಾನ ಮೂಡೆಲ್ಲ ಕೋರ್ದೆ ತಿನ್ನೊಂದುಲ್ಲೆ ಹಿಂಗೆ ಜೋರು ಬಡ ಒಂದುಂಡು ಬಾಕಿದೆಲ್ಲ ಕೆಂಡೆ ಆಗ ಬಕ್ಕೊಂದು ಪೇರಿಗೆ ಆಗಿತ್ತು ಯಾನ್ ತಿಂತೆ ಸುರುಕು ಮೂಡುಂಡು ಮೂಡೆ ಎಂಚಾದ ಮಲ್ಪೆನಿಗರಿ ಅದೇ ಬಾರಿ ಚೌಕಾತಂದು ಮೂಡೆಲ್ಲ ಕೋರ್ದೆ ಐಪುಲ ಮೂಡೆ ಅಮ್ಮ ಮಲ್ದಿನಿ ನಮ್ಮ ಕೋರಿಗೆ ಐಪು ನಮ್ಮ ಅಪ್ಪುರು ಮಲ್ದಿನಿ ಬಾರಿ ಶೋಕಾತಂದು ಇದೊಂದು ಮೂಡೆ ಬರ ಬೆಂಗಳೂರು ಕೊಂಡ್ರು ಅಂಚಮ್ಮ ಬೆಂಗಳೂರು ಕೊಂಡ್ರೆ ಅಂದು ಪಂದಿರ್ತೀನಿ ಕೋಣಿಗಳ ಪಂಡತೆ ನಾನು ಅವೇನೆ ಜಪ್ಪಲಿ ಮಗ ಬಾಯ್ papa ayatin mo ga yabi mo ga papa ayatin ulit ayo ano papa ayatin mo ga ulit papa bye maga ಅಲ್ಲ ಗಮ್ಮತ್ತುಂಡು ಎಂಕುಲು ಅಲ್ಲ ಅವರ ಕೈದರ ಬತ್ತಿ ಒಕ್ಕ ಬೇಟೆಡ್ ಜತ್ ಪಂದೆ ಪೋರನಿ ಇಜ್ಜಿ ಅಲ್ಲ ಇಂಜಿ ಅಜ್ಜಿ ಇದನ್ನ ಅಜ್ಜಿನ ಉಡುಪು ಜರುತ್ತೆ ಅಮ್ಮ ಅಲ್ಲಕ್ಕಲೆಗೆ ಅಮ್ಮ ಚೋಚಿ ನಮ್ಮ ಅಗ್ಗಾಲಿಯ ನಾಯಿಸಿ ಸೊ ಗಾಯ್ಸ್ ಇನಿ ಎನ್ನಟ್ಟು ಎನ್ನ ಮೆಗ್ಗೆ ಕುಲ್ದು ಸಂಜೀನಿಗಳಿಗೆ ಅಪ್ಡೇಟ್ ಕೊರಡಂದುಲ್ಲೆ ಅಪ್ಡೇಟ್ ಅದ ಸೊ ಗಾಯ್ಸ್ ನಿಗಲೆ ಒಂಜಿ ಶಾಕಿಂಗ್ ನ್ಯೂಸ್ ಅಂಡ್ ಬ್ರೇಕಿಂಗ್ ನ್ಯೂಸ್ ರಡ್ಲ ಪನೋಲಿ ಪನ್ ದೀಪಕ್ ನಮ್ಮ ದೀಪಕ್ ಶೆಟ್ಟಿ ಇತ್ತೆ ನಿಗಲಿಗೆ ಪನ್ಪಿರಿ ಏನ ವಿಷಯ ಏನಂತ ಯಾನೆ ಪನೋಡ ಓಕೆ ಅಂತ ಕಾನ್ಸೆಪ್ಟ್ ಪನ್ಪೆ ಸೊ ಗಾಯ್ಸ್ ಎಂಕುಲಿ ನಿಪಿದಾರ್ದ ಬೆಂಗಳೂರಿಗೂ ಇನಿ ರಾತ್ರಿಗೆ 1 ಗಂಟೆಗೆ ಟ್ರೈನ್ ನಮ್ಮ ಸೊ ಬ್ಯಾಂಗ್ಳೂರ್ ದಯ ಬಿದಾರ್ದಿನಿಂದ ನಿಗಲಿಗಿತ್ತೆ ಕ್ವಶನ್ ಬರೋದು ದಯ ಬಿದಾರ್ದಿರ ಮುಗುಲು ಒಂಜಿ ಕ್ವಶನ್ ಆನ್ಸರ್ ಆನ್ಸರ್ ಆಡಲತ್ತೆ ಪನ್ನಿಗುಡ್ಲಾಗಲಿ ಕೀರಸಿಡಿ ಪೂಜಾ ತಮ್ನೆಂಡ್ ಬರ್ಪು ನಾನು ಓ ಯಸ್ ಇಜ್ಜಿ ನಾನು ಮೇನ್ ದೀಪಕ್ ಒಡೆ ಪೈ ದೂರ ಪೈ ಎಲ್ಲ ನಮ್ಮ ಇದೇ ಕಟ್ ಮಾಡ್ತು ಎಲ್ಲ ಇಂದ ವಿಡಿಯೋ ಮಾಡ್ತಾನೆ ಅಂಜಾಲ್ ಎಂಚ ವ್ಯೂ ಫಾರ್ಮಿಂಗ್ ಯಸ್ ನಮಿತ್ತೆ ಟಾಪಿಕ್ ಬರ್ಕಾ ವಿಷಯ ಬಂದಾಗ ಗೈಸ್ ನಮ್ಮ ದೀಪಕ್ ಶೆಟ್ರ್ ನಮ್ಮನ್ನ ಮಾತಾ ಬಿಡ್ದು ಅಬ್ರಾಡ್ ಹೋಗಂದಲ್ಲಿ ಅಂಚ ಇತ್ತೆ ಐತ ಬಗ್ಗೆ ಫುಲ್ ಡೀಟೇಲ್ ಆದ ಮೇರ್ ಪನ್ಪೇರು ದೀಪಕ್ ಶೆಟ್ಟಿ ಮಸ್ತ್ ಜನಗಳಿಗೆ ಏನೊಂದು ಪರಿ ಎಲ್ಲ ಮಸ್ತ್ ಕಮೆಂಟ್ ಕೇಂದ್ರ ನಾ ಕೆಲವರು ಕೇಂದ್ರಿ ದೀಪಕ್ ದಾನಿ ಬೆಂಗಳೂರು ಬೋತು ಜೇರ ಪಿರ ಬೋತು ಜೇರ ನಲ್ಲ ದಾನಿ ಇಲ್ಲಡುಲ್ಲ ನಿಗಲ ಒಂದು ಕ್ವಶನ್ ಮಾರ್ಕ್ ಉಪ್ಪು ಸೊ ಐಕ್ ಒಂಜಿ ರೀಸನ್ ಉಂಡು ಅವ್ರ ರೀಸನ್ ಇತ್ತೆ ನಮ್ಮ ದೀಪಕ್ ಶೆಟ್ಟಿ ಪನ್ಪೇರು ಅಲ್ಲೇ ಸ್ಟಾರ್ಟಿಂಗ್ ಮೀಟರ್ ಬಲ್ಲಿ ಓಕೆ ಓಕೆ ಮಲ್ಲೇಜ ಕಟ್ ಮಾಡ್ಬಿಡ್ದೇನೆ ಅನ್ನು ಎಂಕ್ ಒಂದೊಂದು ಡೈಲಾಗ್ ಆಗುತ್ತೆ ಪಂಡ ಎನ್ನ ಒಂದಕ್ಕೆ ಅಬ್ರಾಡ್ ಪೋಪಿನ ಆಕ್ಚುಲಿ ಸ್ಟಡಿ ಇತ್ತ ಸ್ಟಡಿ ವೀಸಾ ಪಂಡ ನಮ್ಮ ಕಾಲೇಜ್ ಅಪ್ಲಿಕೇಶನ್ ಬೊಕ್ಕ ಶಾರ್ಟ್ ಲಿಸ್ಟಿಂಗ್ ಐದು ಬೊಕ್ಕ ವೀಸಾ ಪ್ರೊಸೀಜರ್ ಬಂದು ಮಸ್ತ್ ಲೈಕ್ ಟೈಮ್ ಗೆತ್ತ ನೋಡು ಎನ್ನ ಅವೇ ಯಾನ್ ಆಕ್ಚುಲಿ ಎನ್ನ ಒಂದು ಜಾಬ್ದ ಒಟ್ಟಿಗೆ ಮಲ್ಪ ಟ್ರೈ ಮಲ್ದಿತ್ತೆ ಲಾಸ್ಟ್ ಟೈಮ್ ಅವರ ಬಟ್ ಅವು ಆಯ್ತಿದೆ ಪಂಡ ಜಾಬ್ ಮಸ್ತ್ ಹೆಕ್ಟಿಕ್ ಆಪುಂಡು ಅವರ್ಸ್ ಮಸ್ತ್ ಪಂಡ ಟೈಮಿಂಗ್ ಅವು ಐಕ್ ಫೋಕಸ್ ಮಲ್ಪರ ಅಂತಜಿ ಅಂಚ ನಮ್ಮ ಜಾಬ್ದ ಬ್ರೇಕ್ ಗೆತ್ತೊಂದು ನೀನು ಫುಲ್ ಟೈಮ್ ಪಂಡ ಅಂತ ಫೋಕಸ್ ಮಲ್ತದ ಮಲ್ಪುಗ ಅಂದ ಅಂಚ ಮಲ್ದಿ ಐಕ್ ಪಂಡ ಅವೇ ರೀಸನ್ ಐಡ್ದ ಬೊಕ್ಕ ಒಂತ ಸಮಯ ಊರುಡೆ ಇತ್ತೆ ನಮ್ನ ರಡ್ ಸಲ ಮಿಡ್ಲಡ್ ಆಕ್ಚುಲಿ ಬ್ಯಾಂಗ್ಳೂರ್ ಬೋತ್ನ ರೀಸನ್ ಲವೇ ವರ ಯಾನ್ಲ ಅಮ್ಮಲ ಪೋನಾಗ ವೀಸಾದ ಒಂದೇ ನಮ್ಮ ವೀಸಾ ಅಪ್ಲೈ ಮಲ್ಪರೆ ಪೋದಿತ್ತ ಐಡ್ ಬೊಕ್ಕ ಐಡ್ ದುಂಬು ಈಲ ಎಲ್ಲ ಪೋತ್ನ ರೀಸನ್ ಅನ್ಲಿತ್ತನ ಎನ್ನ ಬೇಲೆ ಬೋದಿತ್ತಿನ ಐಕೆ ಏನಕ್ಕೆ ಪೋತೀನಿ ನಮ್ಮ ಒಮ್ಮೆನೆ ಕರೆಕ್ಟ್ ಬಯೋಮೆಟ್ರಿಕ್ ಇಜ್ಜಿ ಆ ವರ ಒರಿಯೇ ಬ್ಯಾಂಗ್ಳೂರ್ ಪೋದಿತ್ತು ಇತ್ತು ಜಾದಾಗ ಎನ್ನ ಒಂದಿತ್ತ ಕಾಲೇಜ್ ದ ಯೂನಿವರ್ಸಿಟಿ ಒಂದಿತ್ತ ಅಂಚ ಸೊ ಅವೇ ಐತನೇ ಪಿರಿಯಡ್ ಇತ್ತೆ ಫಾಲೋ ಅಪ್ ಮಲ್ತೊಂದು ಅವೇನ ಫಾಲೋ ಅಪ್ ಮಾಡ್ತಿದ್ದೆ
ಪಂಡ ಒಂದು ಲಾಂಗ್ ಪ್ರೊಸೀಜರ್ ಬಟ್ ಅವೇ ಪಂಡ ಎಂಕ್ ಶೋರ್ ಇತ್ತನ ಪಂಡ ಒಂದಕ್ಕೆ ಮೂಲ್ ಮಲ್ಪರ ಇಜ್ಜಿಂದೆ ಅಂತು ಪಂಡ ಇನಿಷಿಯಲಿ ಜಾಬ್ ತು ಅಂತೆ ಇಡ್ಬಕ್ಕ ಒಂದು ಲೈಕ್ ಅವು ಯಾಮನ್ಪೆ ಯಾದ ಮರಣ ನೋಡ್ಸಿ ಆಯ ಕೊಂಚ ಆಸೆ ಇತ್ತು ನಾವು ಪನ ಆಯನ ಎಜುಕೇಶನ್ ಕಂಟಿನ್ಯೂ ಮಲ್ಪಡೊಂದು ದುಮ್ಮುಣಿಂಚಲ ಆಸೆ ಇತ್ತು ಬಟ್ ಕಾರಣಾಂತರಗಳಿಂದ ಅದಗ ಎಜುಕೇಶನ್ ಕಂಟಿನ್ಯೂ ಮಲ್ಪರ ಆತ ಜಾಯಗೆ ಸೊ ಆಯ್ನ ಆಂಡ್ ಬಂದು ನಮ್ಮ ಒಂಜಿತ್ತ ಡೇರಿಂಗ್ ಇತ್ತೊಂದು ಆ ತೂದೆ ಬುಡಕ ಅಂದ ಐತೆ ಪಿದಡ್ನಿ ಅವು ಮ್ಯಾಟ್ರ್ ಬನ್ನಿ ನೆಕ್ಸ್ಟ್ ಬನ್ನಿ ಅವೇ ನಾ ಎಂಕೊಲ್ಲ ಇನ್ನೊಂದು ವಿಡಿಯೋ ಶೂಟ್ ಮಲ್ಪನ ಫ್ರೈಡೇ ಏಪ ಲಾಗ್ ಪಾಡು ಗೊತ್ತಜ್ಜಿ ಫ್ರೈಡೇ ಬೆಂಗಳೂರು ಒಂಜಿ 2-3 ದಿನ ಇತ್ತದ ಬೊಕ್ಕ ವೆನ್ನೆಸ್ಡೇ ಆಕ್ಚುಲಿ ಫ್ಲೈಟ್ ಉಪ್ಪುನು ಅವ್ ಮೇ ಬಿ ಆಯ್ತಾ ವಿಡಿಯೋ ಲೇಟ್ ಬರು ಬಟ್ ಅವೇ ಇನ್ನ ಸೊ ಪೂರ ಮ್ಯಾಟ್ರ್ ಫುಲ್ ಸ್ಟೋರಿ ಮ್ಯಾಟರ್ ಅವೇ ಪೂರ ಮ್ಯಾಟ್ರ್ ಅವೇ ನಿಗಲೈತೆ ಪೂರ ಗೊತ್ತಾದಪ್ಪು ವಿಷಯ ಗೊತ್ತಾಣತೆ ಮಾತಿರಕ್ಲ ಏನಂದು ಸೊ ಅವೇ ಗಾಯಿಸಿತ್ತೆ ಇನಿ ಎಂಕುಲು ಪೋಂದುಲ್ಲ ನನಗೆ 4 ದಿನ ಬೆಂಗಳೂರಲ್ಲಿ ಸ್ಟೇ ಪಕ್ಕ ಬುಧವಾರ ಅರ್ಲಿ ಮಾರ್ನಿಂಗ್ ದೀಪಕ್ ಫ್ಲೈಟ್ ಬಕ್ಕೆ ನಾನು ಪಿನಿ ಬೈದಿವೆ ಒಡೆ ಬೋಪಿನಿ ಬಂತದ ಓಕೆ ಮತ್ತೆ ಮೇನ್ ಕ್ವೆಶ್ಚನ್ ಅವು ದೂರ ಬಿದಾಡ್ನಿ ಪೋಪಿನಿ ಯುಕೆಗೆ ಯುಕೆ ಬರ್ಮಿಂಗ್ಹ್ಯಾಮ್ ಬಂದು ಗೊತ್ತು ಅವಲಜಿ ಬರ್ಮಿಂಗ್ಹ್ಯಾಮ್ ಬನ್ ಗೊತ್ತಾಪನ ಬರ್ಮಿಂಗ್ಹ್ಯಾಮ್ ಅವಳು ಯೂನಿವರ್ಸಿಟಿ ಆಫ್ ಬರ್ಮಿಂಗ್ಹ್ಯಾಮ್ ಅಂದೆ ಬೊಕ್ಕ ಕಲ್ಪನು ಆಕ್ಚುಲಿ ಮಾಸ್ಟರ್ಸ್ ಇನ್ ಬಿಸ್ನೆಸ್ ಅನಾಲಿಟಿಕ್ಸ್ ಅವು ಎನ್ನ ಒಂದೇತ ಕಾಲೇಜ್ ದ ಬೊಕ್ಕ ಕೋರ್ಸ್ ದ ಡೀಟೇಲ್ಸ್ ಬೊಕ್ಕ ದಾದಾನಲ್ಲಿ ಇತ್ತನ ಕಮೆಂಟೆಡ್ ಪಾಡ್ಲಿ ಕಮೆಂಟೆಡ್ ಪಾಡ್ಲಿ ಐಕ್ ಆನ್ಸರ್ ಕಮೆಂಟೆಡ್ ಇಂಗ್ಲು ಕೊರ್ಪ ಆಡಿ ನನ್ನದಲ್ಲ ಉಂಡ ಸೊ ಒಂದೇ ಗೈಸ್ ನಮ್ಮ ಒಂಜಿ ಅಪ್ಡೇಟ್ ನಿಗಲೆ ಕೊರ್ರೈತಿ ಎಂಗುಲು ಮರಣಿಂಚಿ ವಿಡಿಯೋ ಶೂಟ್ ಮಲ್ಪೊಡು ಏನಂದಿತ್ತ ಅಂಡ ಮಲ್ಪರ ಒಂಜಿ ದಾದ ಪಂಡ ಪನಂದಿನ ರೀಸನ್ ಲೈಕ್ ಪಂಡ ಇಂಚಂದ ಪಂಡ್ರೆ ಇಜ್ಜಿಂದ ಬೊಕ ಸಿಗರೇಟ್ ಜೋಡುಂದಲತ್ ಪಂಡ ಪೂರ ಆನಮುಟ ಫೈನಲ್ ಆನಮುಟ ಉಪ್ಪಡ್ ಬೊಕ್ಕನೆ ಪನ್ಕಂದ್ ಪಂಡ ಲಾಸ್ಟ್ ಟೈಮ್ ಲೋರ ಬೇತೆ ಪಂಡ ಮೆಗ್ಗೆ ದೀಕ್ಷಿತ್ ಬೋಪೆ ಮ್ಯಾಟರ್ ಅದಾಗ ಆದಾಗ ಆಕ್ಸಿಡೆಂಟ್ ಸುಮಾರು ಮತ್ತ ಸೀನ್ ಆಗಿತ್ತು ಸೊ ಒಂದೇ ಗೈಸ್ ವಿಷಯ ನನ್ನ ಅಂದಾಜ ಅನ್ಪಿನಿ ಆತಿ ಬೆಂಗಳೂರು ದಿಕ್ಕು ಎಲ್ಲ ತೋರ ಬೆಂಗಳೂರು ಉಪ್ಪ ಎಲ್ಲದ ಲಾಗ್ ನಾನು ಬೆಂಗಳೂರು ಉಪ್ಪ ಒಂದು ಲಾಗ್ ವರ್ಪಿನದಾಗ ಎಂಕ್ಲು ಬೆಂಗಳೂರು ಉಪ್ಪ ಸೊ ಒಂದೇ ವಿಷಯ ಗೈಸ್ ಓಕೆ ಅನ್ಪಿನಿ ಇನ್ನಿದ ಲಾಗ್ ಆಲ್ರೆಡಿ ಅಪ್ಲೋಡ್ ಮಾಡಿ ತಾಂಡು ಮಗಲ್ನ ಕಟ್ಟದ ಕೋರಿದ್ದ ಅವಳು ಸೊ ಗೈಸ್ ಒಂದು ನಮ್ಮ ದೀಪಕ್ ಶೆಟ್ಟರ್ನ ಫಸ್ಟ್ ಅಬ್ರಾಡ್ ಎಕ್ಸ್ಪೀರಿಯನ್ಸ್ ಮಾತೆರ್ಲ ದೀಪಕ್ ವಿಶ್ ಮಲ್ಪಲೆ ನಿಗಲ್ನ ಬ್ಲೆಸ್ಸಿಂಗ್ ಬೋರ್ಡು ಅವ್ರು 1 ವರ್ಷ ಕಲ್ತಿದ್ದು ಒಂದ್ ಎಡ್ಡೆ ಬೇರೆ ದಿಕ್ಕಡೆ ಬಂದು ಮಾತಿರ್ಲ ಕಮೆಂಟೆಡ್ ನಿಗಲ್ನ ಬ್ಲೆಸ್ಸಿಂಗ್ಸ್ ಕೊರ್ಲೆ ನೀತ್ ಪನಂದು ನಮ್ಮ ಇನ್ನಿತ ಈ ಲಾಗ್ನು ಇಡೆಗೆ ಏನು ಮಲ್ತಂದುಲ್ಲ ನನ್ನ ಸಿಗ್ಗನಮ್ಮ ನೆಕ್ಸ್ಟ್ ಲಾಗ್ until then see you in Bangalore see you from Bangalore see you in Bangalore okay guys ನನ್ನ ಸಿಗ್ಗನಮ್ಮ ನೆಕ್ಸ್ಟ್ ಲಾಗ್ until then ಟಾಟಾ bye ಟಾಟಾ ಬನ್ನಿ take care ಟಾಟು ಎಂಟ್ರಿ ತುಲೆ ಅಲ್ಲ ಟಾಟಾ ಅಲ್ಬ್ಲೆ ಮಗ ಟಾಟಾ ಅಲ್ಬ್ಲೆ ಟಾಟಾ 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 ಅಲ್ಬ್ಲೆ ಮಗ ಟಾಟಾ ಅಲ್ಬ್ಲೆ ಟಾಟಾ ಇದ್ದೆಜ್ಜಲ್ಲ ಡಿಂಚಿ ಫಾತಿರ್ಲಿ ಹಲೋ ಬಲ್ಲಿ ಹಲೋ ಬನ್ನ ಕೈ ದೀಪಿನಿ ಗೆಬಿಕೆ ಓಕೆ ಗಾಯ್ಸ್ ಬೈ ಬಾಯ್ ಬಾಯ್